ನೀರು ಅಮ್ಮಮ್ಮ ನಡೆ ಹೋಪಿನಿ ತೆರೀತೇನೆ ನಮ್ಮ ಎಂಕೊಲಿತ್ತ ರೆಸಾರ್ಟ್ ಚೆಕ್ಔಟ್ ಆಯ ಇತ್ತ ಪಂಡ ಸಿಟಿ ಇಡ್ದು ಮಸ್ತ್ ಪಿದಾಡಿತ್ತ ಮಹಾಬಲಿಪುರಂ ಮುಲ್ಪೆತ್ತ ನಾನು ಚೆನ್ನೈ ಮೇನ್ ಸಿಟಿಗೆ പോകുന്നിಲ್ಲ ಅಲ್ಪಟ್ ಮುಲ್ಪದ ದೊಂಬು ಗೊತ್ತುಂಡು ಪಂಡ ಮಸ್ತ್ ನಮ್ಮ ಕುಡ್ಲಡೆ ಏದು ಶೆಕೆ ಉಂಡು ಮುಲ್ಪ ಇಡ್ದೆ ತ್ರಿಬ್ಬಲ್ ಒಪ್ಪುಂಡು ಮಸ್ತ್ ಶೆಕೆ ಒಪ್ಪುಂಡು ಅಂಚದು ಇತ್ತೆ ಪೋಂಡ ಪನ್ಪುನನೆ ಬರ್ಚಿ ನುಂಗುದು ನುಂಗೆಲ್ ಮೀನ್ ಅಂಚದು ಪೋವ ಐಕ್ ಬೊಕ್ಕ ಒಂತೆ ರೆಸ್ಟ್ ಆದ್ ಇತ್ತೆ ಮುಲ್ಪದ ಬಾಕಿದ ಪ್ಲೇಸ್ ಒರಿದಿನ ತೂದು ಪೂರ ಅದಕ್ಕ ಬೈಯಡು ಪೂರ ಪೋಡು ಮುಲ್ಪ ಬೀಚ್ ಲೇಟ್ ನೈಟ್ ಮುಟ್ಟ ಒಂದು ಓಪನ್ ಉಪ್ಪುಂಡು ಬೊಕ್ಕ ಗೊತ್ತುಜ್ಜಿ ಇತ್ತದ ಚೇಂಜ್ ಆತನ ಇಂಚಿನದ ಅದನ್ನು ಗೊತ್ತುಜ್ಜಿ ನನ್ನ ಅಲ್ಪ ಪೋದೆ ಗೊತ್ತಾವಡು ಸೊ ಮುಲ್ಪದ ನನ್ನ ಒರಿದಿನ ಒಂದು ಜಾಗ ತೂದು ಬೊಕ್ಕ ಹಂಚಿಗಂತ ರೆಸ್ಟ್ ಆತು ಬೊಕ್ಕ ಪೋಯಿ ಬಾಯ್ ಬಾಯ್. ಈ ದೇವಸ್ಥಾನ ಪಲ್ಲವ ರಾಜರು ರಾಜಸಿಂಹ ಪನ್ಪನರು ಕಟ್ಟಿದ್ರು ಅರೌಂಡ್ 720 CE. ಮುಲ್ಪ ಆಡಿಯೋ ಟೂರ್లో ಕೊಡ್ತಾರೆ ಆ್ಯಕ್ಚುಲಿ ಇದನ್ನು ಸ್ಕ್ಯಾನ್ ಮಂತಂಡ ಒಲಂಕನೇಶ್ವರ ಟೆಂಪಲ್ದ ಬಗ್ಗೆ ಆಡಿಯೋ ಟೂರ್ ತಿಕ್ಕೊಂಡು ಬಲೆ ಫಸ್ಟ್ ಟೆಂಪಲ್ ತೋದು ಬರ್ಕ ಸ್ಟೆಪ್ಸ್ ಉಂಡು ಸೊ ಒಂದೊಂದು ಸ್ಟೆಪ್ಸ್ ಮಿತರ ಒಂದೇ ಪೋಂದಿಲ್ಲ ಫುಲ್ ಸ್ಟೆಪ್ಸ್ ಪೋದು ಮುಲ್ಪರ್ತಲ್ಲ ಬಂಗಾಳ ಕೊಳ್ಳಿ ಬೀಚ್ ಚೋಜಿ ತುಲೆ ಮಿತ್ ದೇವಸ್ಥಾನದ ಅಡಿಟ್ ಉಂತುಂಡ ಬಂಗಾಳ ಕೊಳ್ಳಿ ಬೀಚ್ ಚೋಜಿ ಬೇ ಆಫ್ ಬೆಂಗಾಲ್. ಫೋಟೋ எடுக்காம விட மாட்டேன்டா. ಏ ಕಣ್ಣನ್ அவன் மூஞ்சி தான் கரெக்டா மறைக்கிறேன்.
ಮಹಿಷಾಸುರಮರ್ದಿನಿ ಕೇವ್ ಉಂಡು ಮಲ್ಪ ಅಡೆಗ್ ಅವು ಸ್ಟೆಪ್ಪು ಲಾಸ್ಟ್ಗೆ ಮಿತ್ತು ಕುತ್ತ ಉಂಡು ಫುಲ್ಲು ನಮಕೊಂತೆ ಹೈಟ್ ಬಂಡ ಕೂಡಿಗೆ ಅಪ್ಪನ ಅಂಚದು ಪೋತು ಜಾಕ ಅಲ್ಲಿ ಯಾರು ಮಾತ್ರ ಪೋದು ಅಲ್ಪದಂತ ವೀಡಿಯೋ ಕವರ್ ಮಂತದ್ದು ಬರ್ತೀರಿ ನಾ ಜೋಗುಲ್ಲ ತಿರ್ತಿ ಕುಲ್ದಿತ್ತೆ ಎಂಕುಲು ಬಾಲೆಗ್ಲ ನಿದ್ರೆ ಬರೋ ನಿತ್ತಲು ಸಾಕಾತಂದು ತುಂಬಕ್ಕೆ ಮಸ್ತ್ ಮಧ್ಯಾಹ್ನ ಆಯ್ತು ಮತ್ತೊಂದು ಸಲ ಕರೀದಂಡು ಅಪ್ಪ ಹಾರು ಮಾತ್ರ ಅಲ್ಪ ಪೋದು ಬರ್ತೀರಿ Enchanted. ಇಂದು ಕಲ್ಲು ತುಲೆಗೆ ಆ ಗುಹೆತ ಮಿತ್ತು ಎಂಚುಂಡು ಅಲ್ಪಡ್ದು ಮಿತ್ತಿರ್ದು ಜನಕ್ಕುಲು ಎಕಡ್ದ ಅಲ್ಪಡ್ದು ಮಹಿಷಾಸುರ ಮರ್ದಿನಿ ಕೇವದ ಆ ಸೈಡ್ ಹಿಡ್ದು ಇಂಚಿಗೆ ಪಾಸ್ ಅವಲ್ಲಿ ಮುಲ್ಪಡ್ದು ಬೊಕ್ಕ ಅಂಚಿಗೆ ಲೈಟ್ ಹೌಸ್ ಉಂಡು ಅಂಚಿಗೆ ಪೂರ ಕೆಲವರು ಹೋಗ್ಬೇಕು ಆ ಕಲ್ಲು ಎಂಚುಂಡು ತುಲೆ ಔಟು ಅವು ಸಡನ್ ಬೂರುನ ಕಲ್ಲಡೆಗೆ ಉಂಟುದಿನ ಅಂಚುಂಡು ಪಂದ್ರ ಪಿಚ್ಚಿದ ದಂಡಲ ಆನಗ ಬೂರು ನಡೆಗೆ ಉಂಟು ಪೆರ ಈ ಲೈಟ್ ಹೌಸ್ ನೆಕಡೆ ನಮ್ಮ ಮಿತ್ತರ್ದು ತೂತ ದೂರದ ವ್ಯೂ ಎಂಚಪ್ಪುನೊಂದು ಒಂದು ಲೈಟ್ ಹೌಸ್ ನೆಕ್ ಅಂಚಿಡ್ದು ಸಾದಿಂಡು ಆಂಡ ಎಂಕುಲು ಪೋತು ಜಂಚು ಪಂಡ ಬಾಲೆ ಬತ್ತೊಂದು ಮಿತ್ತಿಗೆ ಓಪನ್ಲ ಬಂಗ ಅಕ್ಕ ಸ್ಟೆಪ್ಸ್ ಇಡ್ಬುರ ಪೋಡು ಪಂಡ ವ್ಯೂ ಫುಲ್ ತೋಜುಂಡು ಶೋಕು ಮುಲ್ಪಜಲು ಒಂದು ಕಲ್ಲದ ಕೆತ್ತ ನೆಂಚುಂಡು ಪಂಡ ಈ ಡೈರಿ ಮಿಲ್ಕ್ದ ತುಂಡು ದಂಚ ತೋಜುಂಡು ಅದೇ ಜ್ಞಾನಿಗೆ ತಲೆ ಬರ್ಪುಂಡು ಡೈರಿ ಮಿಲ್ಕ್ ಬಂದಾಗ ಸೆಕೆ ಉಂಡು ಮಸ್ತ್ ಆಂಡ ದಾದನ ಒಂಚೂರು ಮೋಡ ಉಪ್ಪು ನೆಡದ ಹತ್ರ ದೊಂಬು ಜಾಸ್ತಿ ಬೂರುಜಿ ಆಂಡಲ ದೊಂಬು ಮೋಡ ಕವರ್ ಅಂಡ ಸೆಕೆ ಬರ್ಪುನ ಬೇಗರಡೆ ಅಂಡ ಓಕೆ ಆತಗ್ಯಾನು ಇದು ಪಲ್ಲವರ್ನ ಕಾಲದ ಲಾರ್ಜೆಸ್ಟ್ ಕೇವ್ ಟೆಂಪಲ್. ಮುಲ್ಪ ದೇವೇಂದ್ರಪುರದಾರ ಇತ್ತಿಜ್ಜ ಅಂದತೆ ಜಸ್ಟ್ ಕನ್ಸ್ಟ್ರಕ್ಟ್ ಮಂತು ದಿನ ಇದು ತುಂಬಿತ್ತು ಅದೊಂದು ಗೊತ್ತಿತ್ತು.
ಮಿತ್ತಿಡು ಪಿಲ್ಲರ್ ಅವು ಅರ್ಥ ಓ ಅವತ್ತು ಜನ ಒಂದು ಒಂಜೆ ಕಲ್ಲಡು ಇಂಚ ಕೆತ್ತಿದೆಡ್ತುಲ್ಲ ಶೂಪು ಈತ ಮಾತ ಜಾಗ ತುದಾಂಡ್ ಪಿರೊಂಜಿ ಸ್ಪೆಷಲ್ ಜಾಗ ಉಂಡು ಸ್ಪೆಷಲ್ ಪಂಡ ಕಲ್ಲು ಒಂಜಿ ಉಂಡು ಆ ಕಲ್ಲು ಬೂರು ಅಂಚೆ ತೋಜುಂಡು ಬಟ್ ಅವು ಏತೋ ವರ್ಷದಿಂಚಿ ಅಂಚೆನೆ ಉಂಡು ಐಕ್ ಕೃಷ್ಣನ ಬೆಣ್ಣೆ ಅಂತ ಪನ್ಪೆರೆ ಐಕ್ ಕುದರ್ ಮಸ್ತ್ ಶೋಕ್ ಉಂಡು ನಿಕ್ಲೆಗೆ ಎಂತೂನಾಗ ಗೊತ್ತಪ್ಪನವು ಎಂಚ ಉಂಡು ಒಂಥರ ಈ ಭೂಮಿಡೊಂಜಿ ಮಿರಾಕಲ್ ಉಪ್ಪುನೆ ಕಾವುಲ ಒಂಜಿ ಸಾಕ್ಷಿ ಪನೊಲಿ ಏತ್ ಗಾಳಿ ಬರ್ಸೋಡು ದಾದ ಬತ್ತನಲ್ಲ ಬೂರುಜಿ ಅಂಚ ಉಂಡು ಐಂತೋಲಿ